ಸುಗಿತನು ಗಣದೋಲಗ್ಯ ಇರೆ ಪಾದಗು ಮುಗಿಪೆ ಕೈ ದಿಲೆ ದಗ್ಯ ಗಣದೋಲಗ್ಯ ಪಾದಗು ಮುಗಿಪೆ ಕೈ ದಿಲೆ ದಯಾ ದಿಲೆ ದಯಾ ದಿಲೆ ದಯಾ ಜಗೊಡಿತಿ ಜನಕ್ಲೆನ ಬಗೆ ಬಗೆ ಭಕ್ತಿಗೆ ಜಗೊಡಿತಿ ಜನಕ್ಲೆನ ಬಗೆ ಬಗೆ ಭಕ್ತಿಗೆ ಮುಗುರು ತೆಲಿತು ತೋಲಿ ಪುನಕೇರೆ ಮೈ ಮೇಲೆ ಜಗೊಡಿತಿ ಜನಕ್ಲೆನ ಬಗೆ ಬಗೆ ಭಕ್ತಿಗೆ ಮುಗುರು ತೆಲಿತು ತೋಲಿ ಪುನಕೇರೆ ಮೈ ಮೇಲೆ ಸುಗಿತನು ಬೇಕಣದುಲ್ಲಗ ಗಿರೆ ಪಾದಗು ಮುಗಿತೆ ಕೈ ದಿಲದಯ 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 ಕೌರವ ಬೀರರೆದುರಾಯರು ಕ್ರೋಡಿನಿ ಗದೆ ತಂಕೊಡಿರುವರೆಡು ಬದುಕೊನರಿ ಒರಿ ಅಳಿಯೋಡಿನ್ ಬೀಸರ್ತನ ಪಾಡುದು ಅಹಂಕಾರಡು ಎದುರುಂತಡ ಭೀಷ್ಮಾಚಾರ್ಯರೇ ಕರ್ಣೆ ಏತೋ ಜನಕ್ಕಲು ಮಣ್ಣಾಯರ್ ಮಣಪಣ ಆಸೆನ ದೀವೊಂದು ಏನನ್ನ ಎದುರಿಸದು ಈ ಬಿರಿಸಾದ ಮೆರೆಯಲು ಆಸೆನ ನಿನ್ನ ಉಡಲುಂಡು ಭೀಮಾ ನಿನ್ನ ಅಳಿವೆ ಎನ್ನ ಉದ್ದೇಶ ಅದುಂಡು ಈ ಬಿರ್ಸೆನೆ ಅಂದಂಡ ನಿತ್ತ ದಿನ ತಲಡಾಯಿಡು ನಿನ್ನನ ಎನ್ನನ ಸಾವನ್ನ ತೀರ್ಮಾನ ಆಡು ಬಲ ಎದುರುಗು ಕೌರವ ಕೌರವ ಭೀಮಾ ನೂದು ಜನ ಕೌರವರನು ಎನ್ನ ರುದಿರ ಮುಖಿಕ್ ಆಹುತಿ ಕೊರ್ಪೆನ್ನು ಆಣಿದ ದಿನ ಪಂಡೊಂದೆ ಸೊಂಪ ತೊರ್ಮ ಜನ ಜೆತ್ತುದೇರಿ ಭೂಮಿದ ಮಿತ್ತು ಈ ಒರಿ ಒರಿದನ ನಾಡೊಂದು ಬತ್ತೆ ದೂರೋಡು ಇತ್ತೆ ನಿನ್ನ ಮರಣದ ಪೊರ್ತು ಇತ್ತೆ ಬತ್ತಣು ಎನ್ನ ಆಯುಷ್ಯದ ಕಡೆತ್ತ ದಿನನ ತುಯರ ಈ ಕಾಪಡ ಈ ರುದಿರ ಮುಖಿಕ್ ನಿನ್ನ ಬಲಿ ಕೊರಂದೆ ಬುಡಯೇ ಬುಡ. ಕಡಲುಡು ಪುಲ ಕಳದ ಪುಣ ಪುಲ ನಿಡದಂಗಲ. ಅದು ಬಲಿತನ ನಿಕ್ ನನಲೋ ಜೀವದಾಸೆನೋ ಇತ್ತಿನ ಬಂಧುಲೇನು ಮಾತೋ ಮುಗಿತೊಂಡ ನನಲ ಬದುಕೆರೆ ಬಲಿತನೋ ಕೌರವ ಓಡೆ ಬಲಿಪ್ಪ ಆಕಾಶನು ಸೇರೋನ ಪಕ್ಕಿಯಾದ ರಾಪನ ಕಡಲ್ದಲ ಈ ಮೀನಾದ ಮೀಂದ್ವನ ಅತ್ತು ಈ ಭೂಮಿಡು ಈ ಬೂರ್ದಿನ ಪುಣತ್ತ ನಡುಡು ದೆಂಗದ ಕುಲ್ಯಣ್ಲ ನಿನ್ನ ಅಪ್ಪೆ ಬಂಜಿದಲ ಈ ನೂರ್ದು ಕುಲ್ಯಣ್ಲೋ ನಿನ್ನನು ಪಿದೈ ಒಯ್ತದ ಕೆರಂದೆ ಬುಡೇ ಭೀಮ ಭೀಮಸೇನೆ ಈ ಭೀಮ ಭೀಮ ಅಂದು ಲೆತ್ತೊಂದು ಸುಮರ ಮಲ್ತನ ಕೌರವ ಓಡಿ ಪೋಯ ಕೌರವ ಕೌರವ ಗಳಿಗೆ ಗಳಿಗೆಗಳ ಭೀಮನ ಸ್ವರ ಹೆಚ್ಚಿಗೆ ಅವನುಂಡು. ಯಾನೇ ಬಿರುಸೆಯಾದ ಒರಿಯೋಡು ಅಧಿಕಾರ ಎನ್ನ ಕೈಟೆ ಒರಿಯೋಡನ್ಮ ಆಸೆನ ದಿವಣ್ಣಂಚಿನ ಎನ್ನ ಆಸೆದ ಕೊಡಿ ತಿರ್ತಾ ಅವನುಂಡು. ಭೀಮೆ ಪೆಟ್ಟು ಹಾಕಿನ ಮಾತ್ರತ್ತು ಎನ್ನ ಉಡಲ್ಗೆ ಹಾಕಿ ಎನ್ನ ಉಡಲ್ಗೆ ಆಯನ ಪೆಟ್ಟು ಬೂರ್ನು ಒಂಜೊಂಜಿ ಪಾತೆರಲ ಆಯೆ ಕರಿದು ಪೋಯಿನೇ ನೆನಪು ಮಲ್ತೊಂದುಲ್ಲೆ ಆಯನ ಎದುರುಂತುದು ಪೆಟ್ಟು ಮಲ್ಪುನಂಚಿನ ಶಕ್ತಿ ಎಂಕದಾಂತೆ ಆಯನ ಕಣ್ಣು ತಪ್ಪದು ಪಾರೊಡಾಂಡು ಆಂಡಲ ಬೆರಿ ಬತ್ತೊಂದುಲ್ಲೆ ಒಂಜಿ ಸಮಯಡು ಎನ್ನ ಬೆರಿ ಏತೋ ಜನಕ್ಲಿತ್ತರು ಈ ಪೊರ್ತರು ಯಾನ ಆಲೋಚನೆ ಮಲ್ಪೆ ಆ ಜನಕ್ಲು ಪುರ ಓಲ್ಲಿರು ಎನ್ನ ಕೈ ಬಿಡ್ದು ಪೋಯರು ಮಾತೇರ್ಲ ಇನಿ ಯಾನು ಒರಿಯೇ ಆತೆ ಏರ್ಲ ಇಂಕ ಬೆಂಬಲ ಕೊರ್ಪುನಗ್ಲಿಜ್ಜರು ಯಾನುಲ್ಲೆಂದು ತಿಗಲತ್ತು ಪಟ್ಟುನಗ್ಲಿ ಏರ್ಲಜ್ಜರು ಈ ಪೊರ್ತುಡು ಕೌರವನ ಚಿಂತೆ ಪರಿಹಾರ ಮಲ್ಪನಂಚಿನ ವ್ಯಕ್ತಿರೇ ದಾಂತೆ ಪೋಂಡು ದಾನೆ ಮಲ್ಪನ ಅಸ್ತಿನಾಪುರತ ಸಿಂಹಾಸನಡು ಕುಲ್ಲುದು ಸಂತೋಷಡು ತೆಲಿತದು ನರಮಣ್ಣ ಪಾತೆರ್ರಗ ಮಾತೆರ್ಲ ಮುಗುಲು ತೆಲಿಕಿರಿ ತೆಲಿತದು ಭರವಸೆದ ಪಾತೆರ ಗೊರ್ನಗ್ಲಿತ್ತೇರು ಇನಿ ಅಂಕದ ಕಲಟು ನೆತ್ತೆರ್ದ ಮಡುಟು ಯಾನು ಒರಿಯಾದು ಪೋಯೇನೇ ಎಂಕ್ ಏರುಳ್ಳಿರು ಎಂಕ್ ನನ ಏರುಳ್ಳಿರು ಎಂಕ್ ನನ ಏರುಳ್ಳಿರು ತರಕ ಕೊಡದೋಂದೆ ಬೆಂಕೆಗೆ ಯಾನೆಗೆ ಬೇಡು ಒರೆಯೇ ಮರಗೊಂದು ಒರೆಯೇ ಮರಗೊಂದು ನರಗೊಂದು. ವಂಶಡು ಪುಟ್ಟಿಯೇ ಎಡ್ಡೆಂದನ ಬೇಲೆನೇ ಮಲ್ಪೊಡಾಂಡು ಆಂಡ ಮಾತೆರ್ನ ಪ್ರಚೋದನೆದಾತ್ರ ಇನಿತ್ತ ದಿನಟ್ಟು ಕೌರವನ ಜೀವನ ನೆತ್ತೆರ್ದ ಮಡುಟು ನಡಪುಣಂಚಿನ ದುರ್ಘಟನೆಗೆ ಕಾರಣ ಆಂಡ್. ಮಾತೆರ್ಲ ಯಾನು ಬತ್ತೇಂದ ಬಣ್ಣಗ ರತ್ನ ಕಂಬಳಿ ಬಾಡೊಂದು ಇತ್ತಿರು ಇನಿತ್ತ ದಿನಟ್ಟು ಪುಣತ್ತ ರಾಶಿದ ಮಿತ್ತು ನಡಪುಣಂಚಿನ ದುರ್ಯೋಗೆಯನ್ನ ಪಾಲಗ ಬತ್ತನು ಈ ಪೊರ್ತು ಏರ್ಲ ಧೈರ್ಯ ಕೊರಪನಕ್ಲಿಜ್ಜೇರು ಮಾತೆರ್ಲ ಕೈ ಬಿಡ್ದು ಪೋಯೇರು ಪುಣತ್ತ ರಾಶಿದ ಮಿತ್ತು ನಡಪುಣಂಚಿನ ಈ ಅವಸ್ಥೆ ಎಂಕದಾಯ ಬೋಡಾಂಡೆ ಬಜಿ ಒಂಜಿ ಅಧಿಕಾರದ ಆಸೆಗೆ ಬೋಡದ ಮಾತ್ರ ಯಾನ್ ಈತಲಾ ಬೇಲೆ ಮಲ್ತೆ ನನಲ ಯಾನು ಬದುಕಿನಾತು ದಿನ ಅಧಿಕಾರಕ್ಕೆ ಬೋಡದೆ ಬದುಕುವೆ ಏರೇ ಬರಡೆ ಏರೇ ಎದುರುಂತಾರೆ ಒಂಜ ಯಾನ್ ಬದುಕಣ ನಾಂಡ ಅಸ್ತಿನಾಪುರತ ಸಿಂಹಾಸನಕ್ಕೆ ಬೋಡದೆ ಯಾನ್ ಬದುಕೊಡು ಈಜಿನ ಸಿಂಹಾಸನಕ್ಕೆ ಬೋಡದೆ ಯಾನ್ ಮಣ್ಣಿಗೆ ಮಣ್ಣಾದ ಬೋಡು ಈ ತೀರ್ಮಾನ ಯಾನ್ ಮಲ್ತದಾತನು. ಪುಣತ್ತ ರಾಸಿನ ತೂಣಗ ಉರಿಯನ ರಡು ಜನತನ ಎನ್ನ ಆತ್ಮೀಯರ ಪ್ರತಿ ಒಂಜಿ ಜನಕ್ಕೆಲ್ಲ ಬೂರ್ತನಂಚಿನ ದೃಶ್ಯನ ತೂಣಾಗ ಎನ್ನ ಉಡಲ್ಗಾಪಣಂಚಿನ ಬೇನೆ ಅಯ್ಯೋ ಎನ್ನ ಆತ್ಮೀಯಾಯನಂಚಿನ ಎನ್ನ ಆತ್ಮೀಯಾಯನಂಚಿನ ಕರುಣೆ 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 ಅಯ್ಯೋ ದೇವರೇ ಅಯ್ಯೋ ದೇವರೇ ಆಯನ ಸ್ಥಿತಿನೇ ನಾಂಡಲ ಎನ್ನ ಕಣ್ಣೆದುರುಗು ನೆಗತ್ತು ತೋಜನ ಕರ್ಣನ ಪುಣ ಮಾತ್ರ ದಾಯಿ ಉಣ್ಣಗ ಕುಲ್ನಗ ಬಣ್ಣಗ ಗೊಬ್ಬುಣಗ ವಾ ಪೊರ್ತುಗಲಾ ಎನ್ನ ಕೈತಲದೆ ಕರ್ಣೆ ತತ್ತದನೆಚ್ಚಿ ಅಂಕದ ಕಳಕು ಪಿದಾಡ್ನಂಚಿನ ಪೊರ್ತುಗು ಭರವಸೆದ ಪಾತೆರನ್ನು ಕೊರ್ದು ಅವಿಯೇತೋ ಜನನ ಕೆರ್ದು ಬರ್ಪೆಂದು ಪಂಡದು ಪೋಯಿನಂಚಿನ ವ್ಯಕ್ತಿ ಮೋಸೊಡು ನೀನನ್ನು ಕೆರಿಯರೆಂದು ಪಂಡು ನಿನ್ನ ಕೇಂಡೆ ದಾನ ಮಲ್ತದ ಸಹಿತ ಆತೆತ್ತು ಕೌರವಾಗ ಬೋಡಾದಿ ಸಹಿತ ದಾನ ಮಲ್ಪುಣ ಯಾನ್ ಈತಿನೇ ಆಲೋಚನೆ ಮಲ್ತೊಂದುಲ್ಲೆ ತೈಪುನ ಪೊರ್ತುಗಲ ಕೌರವ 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 ಅಂದ್ ಪಂಡದು ಸಹಿತ ಅವನ ಸುದ್ದಿ ಯಾನು ಕೇಂಡೆ ನೀನನ್ನು ಮಾತ್ರ ತೂದು ಬುಳಿಪುಣ ಸ್ಥಿತಿ ಅತ್ತಂದೆ ನಿನ್ನನ್ನು ಒರಿಪವನ ಭಾಗ್ಯಂಕ ದಾತ್ತೆ ಪೋಂಡತ್ತಾಂದ್ ಯಾನ್ ಎನ್ನೆಂದುಲ್ಲೆ ಕರ್ಣ ಹಾ ಅವೇರಿ ಇಂಕ್ಲ ವಂಶದ ಕೊಡಿ ನಿರದಿನ ಷಾಡ್ರತೆರೋಟುಗು ಮರದೆಯ ಒರೆಯೇ ಬೇರ್ಡು ನಿರದಿನ ಷಾಡ್ರತೆರೋಟುಗು ಮರದೆಯ ಒರೆಯೇ ಬೇರ್ಡು ಸೂರ್ಯದ ಗಾಡಿಗುಲೆ ಗೆಣ್ಪೆರಗು ಒರೆಯ ಬಂದಯ್ಯೋ ಎರೆಯಾಗನ ಬಗೆಬೀರಿಗೆ ಕುರುಬಾಲಿನ ಬಲಿಯಾಯನ ಬಲೆ ಈ ಬಲಿಯಾಯನ ಒರೆಯಾದಿ ಕುಲರತ್ನನೇ ಸರಿದು ಮೇಲು ಅಂಕದ ಕಳಟು ಅಭಿಮನ್ಯು ಕುಮಾರಿ ಬೂರ್ದಿನೇನು ತುಣಗ ಪಗೆಮಾನೆಂದೆನ್ನ ಮನಸ್ಸು ಪನ್ಪುಜಿ. ಒಂಜಿ ಸಮಯಡು ಅಂಕದ ಕಲಟು ಏನ ನಾಯೆಂಬೆ ಬಂಡದು ಪಾತಿರ್ದಲ ಏನ ಎದುರಿಸಾಯನಂಚಿನ ವ್ಯಕ್ತಿ ಅಭಿಮನ್ಯು. ఆయన ಮಿತ್ತಿ ಈ ಪೊರ್ತುಗೆ ಎಂಕ್ ಪಗೆ ತೋಚಿ ಪ್ರೀತಿ ಪುಟ್ಟೊಂದುಂಡು. ದಾಯೆ ಬಿರಿಸಾದ ಅಂಕದ ಕಳಕು ಪ್ರವೇಶ ಮಲ್ತೆ ದ್ರೋಣಾಚಾರ್ಯರು ಕಟ್ಟಿನಂಚಿನ ಚಕ್ರವ್ಯೂಹನು ಮಾತೆಲ್ಲ ಪೊಲಿತದೆ. ఆయనే ಭಾರತ ರತ್ನೇಮನ್ನು ಪುದರ್ನು ಪಡೆ. ಭೀಷ್ಮಾಚಾರ್ಯರು ఆయన ಬೆರಿತಟ್ಟದೆ ಎಂಕ್ಲ ವಂಶನು ಬೆಳಗವನಂಚಿನ ಬಾಲೆ ಬಣ್ಣದಂಡ ಅಭಿಮನ್ಯು ಕುಮಾರೆ ಮಾತ್ರ ಅಂದು ಬಾಯಿ ನಿಲಿಕೆ ಬಣ್ಣ ಪಾತ್ರ ಯಾನಿಕೇಂಡಿ. ಅಂಚಿನ ಎಂಕ್ಲ ವಂಶದ ಕೊಡಿ ಮಣ್ಣಿಡು ಬೂರ್ದು ನೆತ್ತಿರದ ಓಕ್ಲಿಡು ಪೊರೆಲ್ಲೊಂದಿಪ್ಪನ ದೃಶ್ಯನು ತೂಪನಂಚಿನ ಭಾಗ್ಯಹೀನೇ ಅನಾದು ಪೋಯಿನಿ. ఆయన ಮೇಟಿತ್ತನಂಚಿನ ಕತ್ತಿದ ಗಡಿನ ಲೆಕ್ಕವಲ್ಪೆರೆ. ಎನ್ನ ಎನ್ನೈ ನಾಲಗಿಡ ಸಾಧ್ಯಜ್ಜಿ, ಎನ್ನೈ ನಾಲಗಿಡ ಸಾಧ್ಯಜ್ಜಿ. ఆయన ತೂಪನಂಚಿನ ಶಕ್ತಿ ಎಂಕಿಜ್ಜಿ. ಎಂಕ್ಲಿನ ಬುಡ್ದು ಪೋಯನ ಬಾಲೈ, ನಿನ್ನನ್ನು ಬುಡ್ದು ಬದುಕುನಂಚಿನ ಶಕ್ತಿ ಎಂಕ್ಲೆಗೇರ ಗುಂಡು ಪನು. ಕರಿದು ಪೋಯಿ నేను ಚಿಂತನೆ ಮಲ್ಪನೆತ ಬದಲ್ಗೆ ನನ್ನ ದುಂಬುದಾನೆ ಆಪಣಂದು ಎನ್ನಿಡು, ದುಂಬುದಾನೆ ಆಪಣಂದು ಎನ್ನಿಡು, ದುಂಬುದಾನೆ ಆಪಣಂದು ಎನ್ನಿಡು. ಪೋಪೆ ತುಕ್ಕ ದುಂಬು, ಪೋಪೆ ತುಕ್ಕ ದುಂಬು, ಪೋಪೆ ತುಕ್ಕ ದುಂಬು. ಕೌರವನ ಛಲೊಟ್ಟು ಲಡೈ ಪ್ರಾರಂಭ ಆತಂಡು. ಅಯ್ಯೋ ಎಂಕ ಕಣ್ಣು ತೋಜ್ಜತ್ತ ಲಡೈನು ತೂಲಿ ಎಂದು ಪಡೆದ ಧೃತರಾಷ್ಟ್ರ ಭೂಪತಿ ದುಃಖದೆಪ್ಪನ ಸಂದರ್ಭಡು ವ್ಯಾಸರ್ನ ಅನುಗ್ರಹ ಹಿಡಿದು ಕುಲ್ಲಿನಲ್ಲಿ ಪಡೆದ ಸಂಜೆಯಾಗ ಪೂರಾ ವಿಷಯವನ್ನು ತೇರಿದ ಸಾಧ್ಯುಂಡು ಪನಪನ ದಿವ್ಯ ದೃಷ್ಟಿನ ಎಂಕ ಕೊರದಿತ್ತೇರು. ಅಂಚ ಧೃತರಾಷ್ಟ್ರ ಭೂಪತಿನ ಕೈತಲ ಕುಲೊಂದು ಆ ಕುರುಕ್ಷೇತ್ರಡು ನಡಪನ ವಿಚಾರನು ಪುರ ಪಂಡೊಂದಿತ್ತೆ. ಈ ಗಳಿಗೆ ಮುಟ್ಟ ಎಂಕನ ಕೌರವೇ ತೋಜೊಂದಿತ್ತನಯೇ ಇತ್ತೆ ದಾನೆ ತಪ್ಪೈ. ಓಹೋ ವಿಚಾರನು ತೆನ್ನ ಪನ್ನಗ ಎಂಕಲ್ನ ಅರಸುಲು ಧೃತರಾಷ್ಟ್ರ ಭೂಪತಿಲು ಪಂಡೇರು ಸಂಜಯ ಪೋದರ ಕೌರವನ ಸುಖ ಕಷ್ಟವನ್ನು ವಿಚಾರಿಸ ಒಂದು ಬಲ ಅಂದು ಅಂಚ ಅಪ್ಪಣೆ ಪಡೆದು ಪಿದಾಡದೆ ಓಲು ತುಂಡಲ ಈ ಕುರುಕ್ಷೇತ್ರಡು ಕೌರವನ ಪತ್ತೆನೆ ಇಜ್ಜಿ. ಪ್ರಭು ಕೌರವ, ಓ ಕೌರವ. ಏರಂದು ಏರಂದು ಸಂಜಯ, ಸಂಜಯ ಕೌರವ, ಸಂಜಯ ಪ್ರಭು ಭಕ್ತನ ಪ್ರಭು ಭಕ್ತನ ಸಂಜಯ ಕೌರವ. ಕಡಿಮೆ ಗಡಸಿದ ರಾಯ ಕೌರವ നടപുനൊഞ്ചിക നോടിയടങ്ങിത് ರಾಯ ಕೌರವ ಪಾತಿರ್ಲಿ ಪ್ರಭು. ಪಣ್ಣಿರತೈ ನುಡಿನ ಮರತನ ಎಂಚಿನ ಪುಣ್ಯ ಫಲನ ರಾಯ ಪ್ರಭು ಕೌರವೇಶ್ವರ ಸಂಜಯ ಎನ್ನ ಕಣ್ಣೇ ಕುರುಡಾದ ದಾಯ ಪೋಯಿಜಿಂದ ಎಂಕಿತೆ ಎಣ್ಣೊಂದುಂಡು ದಾಯ ಸಂಜಯ ಎಂಚಿತ್ತನ ದೃಶ್ಯನು ಒಂಜಿ ಕಾಲುಡಿಯಾನು ತೂಯಿನೈ ಹಾ ಇನಿ ವೈನು ತೋಡಾಡ್ದು ಬತ್ತಂಡು. ಹಾ ಕೌರವೇಶ್ವರ ಸಂಜಯ ಎಂಚಿತ್ತನ ದುರ್ಗತಿ ನಿನ್ನ ಪಾಲಿಗೆ ಬತ್ತಂಡು ಪುಣ್ಯಾತ್ಮ. ಕೈ ಬೀಜಂಡ ನಾವು ಸಾವಿರ ಸಾವಿರ ಜನ ಸಂಖ್ಯೆಡು ಬತ್ತದು ಸೇವೆಗೆ ತಯಾರಾವಂದಿತ್ತನ ದಿನ ಒಂಜಿ ಇತ್ತಂಡು. ಹಾ ಮಾತೆಲ್ಲ ಕುಲುದಿತ್ತನ ಸಬೆಟ್ಟು ಕೈ ಬೀಜ ಒಂದು ಬತ್ತದು ಪಟ್ಟದ ಮನೆಟ್ಟು ಕುಲ್ಲುನಾಗ ನಿನ್ನ ಕಾರ್ಗ್ ತನ್ನ ಕಿರೀಟವನ್ನು ತನ್ನ ಮಂಡೆನು ಏತೋ ಜನ ಕೊಣತದ ಮುಟ್ಟ ಕುಲು ಉಂಡು ಅಂತ ಅಂಚಿತ್ತನ ಪಾದ ನಿನ್ನ ಮಾತ್ರ ರತ್ನ ಕಂಬಳಿದ ಮಿತ್ತ ತಂದೆ ಖಾಲಿ ನೆಲಟ್ಟು ಇತ್ತು ನೆಟ್ಟ ಈ ನಡತನ ಎತ್ತು ಇನಿ ಬಜಿ ಕಾರಡು ಈ ನೆತ್ತೆರು ದಿಂಜಿದನ ಭೂಮಿಡು ಕಲ್ಲನ್ನು ದೊಂಕೊಂದು ಮುಳ್ಳುನು ದಂಟೊಂದು ಈ ನಡತೊಂದು ಇಪ್ಪುನ ಸ್ಥಿತಿನ ತೂನಗ ಕೌರವ ಇಂಚಿತ್ತನೊಂಜಿ ದೃಶ್ಯನು ತೂಪುನಂಚಿತ್ತನ ಯೋಗ ಎನ್ನ ಪಾಲ್ಗ್ ಬತ್ತನತ್ತ ಅಂದ್ ಪನಪುನಂಜಿ ವ್ಯಥೆ. ಆನೆ ಕೃಷ್ಣಸ್ವಾಮಿ ಸಂಧಾನಗ ಬತ್ತದಿಪ್ಪುನಗ ಕೊರು ಒಂಜಿ ಐನು ಗ್ರಾಮನಂಡ್ಲಂದು ಕೆನ್ನಗ ಕೃಷ್ಣ ಸಂಧಾನುಡು ಕೊರೆಯ ಭೂಮಿನು ಇಂದಾ ಪಗರಿದ ಮುನಿಟ್ಟು ದೀತೆ ಪಾಂಡವರು ಶಕ್ತಿ ಇತ್ತಂಡ ದೆತನಡು ಮೀಸದ ಮಿತ್ತು ಕೈ ಪಾಡದು ರಣಬೂಳ್ಳನು ಕೊರ್ನೆ ಈ ಇನಿ ಗದೆನು ಪುಗೆಲ್ಡು ದೀವೊಂದು ತರೆನು ತಗ್ಗ ಒಂದು ಕಣ್ಣಡು ದೈನ್ಯತೆನು ತ್ವಜಪ ಒಂದು ನಡಪನ ಈ ದೃಶ್ಯನು ತೂನಗ ಆನೆ ಪಂಡಿನ ಪಾತೆರ ಓಡೆ ಪೋಂಡು ದುಶಾಸನ ಬಂಜಿನು ತಿಗುತ್ತದು ಭೀಮಸೇನೆ ಕರ್ಲುನ ಅಗ್ಗಿದು ನೆತ್ತೆರ್ನ ಪರ್ನಗ ಎನ್ನ ಮೆಗ್ಗನ ಬಂಜಿನ ಏರು ತಿಗುತ್ತದೇನ ಆನ ಬಂಜಿನ ಕುರುಕ್ಷೇತ್ರಡು ತಿಗಿಪ್ಪಂದೆ ಪಿರ ಬರೆಯೆ ಪಂಡದ ಪೌರುಷದ ಪಾತೆರನು ಪಾತೆರ್ನೇ ಈ ನಿನ್ನ ಪೌರುಷ ಓಡೆ ಪೋಂಡು ನಿನ್ನ ಸೀಮಂತಿಗೆ ದಾನೆ ಬೆಲೆ ಒರಿಂಡು ಅಯ್ಯೋ ಕೌರವ ಛಲೋಕ್ಕು ಬೋಡಾದ ಪುಣೆಪ್ಪೆ ಎಂದು ಪಣ್ಣೆ ಈ ನಿನ್ನ ಛಲ ದಾನಾಂಡು ಪಾಂಡವರನ್ನು ನಿರ್ನಾಮ ಮಲ್ಪಂದೆ ಹಸ್ತಿನಾವತಿಗೆ ಪ್ರವೇಶ ಮಲ್ಪುಜಿಂದು ಗಂಠಾಘೋಷವಾದ ಪಂಡಿನ ಪುಣ್ಯಾತ್ಮೆ ಈ ಇನ್ನಿಗೆ ಓಡೆಗೆ ಎತ್ತು ನಿನ್ನ ಸ್ಥಿತಿ ದಾನೆಂದು ದಾದ ಕೌರವ ದಾನೆಂದು ಪನೋಡಿಯಾನು. ಸಂಜಯ ಸಂಜಯ ದಾದ ಪನೋಡ್ಯಾನು ಸಂಜಯ ದಾದ ಪನೋಡ್ಯಾನಿತೆ ಸಂಜಯ ಸಂಜಯ ಯಾವ ಸಂಜಯ ಓ ಯಾವ ನಿನ್ನ ಪಾತೆರದ ಕುತ್ತಾಟಿಗಡೆ ನನಗೆ ಕೆಣಕೊಂದುಲ್ಲ ಕರಿದು ಪೋಯಿನ ನೆನೆಪ್ಪುಲೆ ನೆಂಕ್ ಮಲ್ತೊಂದುಲ್ಲ ಕರಿದು ಪೋಯಿನ ಕತೆಕ್ಲೆ ನೆನ್ನ ಉಡಲ್ಡಿ ಬೊಕ್ಕಲ ನೆನೆಪಾಪಿಲೆಕ್ಕ ಮಲ್ತೊಂದುಲ್ಲ ಸಂಜಯ ಓ ಮಲ್ತನ ತಪ್ಪು ಸರಿಯು ಒಂದು ಎನ್ನಿನಂಚಿನ ಪೊರ್ತು ಆಯ್ಗೆ ಕಷ್ಟ ಬಣ್ಣಗ ಮಾತ್ರ ಒಂಜಿ ಸಮಯಡು ಯಾನ್ ಮಲ್ತನಂದಪ್ಪ ಇಂಚ ತಪ್ಪು ಒಂದು ನಿಕ್ಲು ಪಣ್ಣಗ ನಿಕ್ಲೆ ದಂಟು ನಡತನಂಚಿನ ವ್ಯಕ್ತಿ ಯಾನ್ ಅಜ್ಜರಿ ಭೀಷ್ಮಾಚಾರ್ಯರು ಬಾಲೆ ನಮ್ಮ ವಂಶಕ್ಕೆ ಬೋಡದು ಪುಣಿಲಪ್ಪ ಅಂದ ಪಣ್ಣಗಾರನ ಪಾತ್ರನ ಕೇಳಂದೆ ಅಹಂಕಾರನು ಮೇರೆ ನಿಂತಿನ ವ್ಯಕ್ತಿಯಾನು ಅಧಿಕಾರ ಅಧಿಕಾರ ಒಂಜೇ ಎನ್ನ ನಾಲ ಹಿಡಿತೀನಿ ಕೃಷ್ಣಿ ದೇವರೆಂದು ತೆರೆಯಂದೆ ಆರೆನು ದಾಲಾತ್ತಂದು ತೀರ್ಮಾನ ಮಲ್ತನಂಚಿನ ವ್ಯಕ್ತಿಯಾನು ಐತೆ ಪ್ರತಿಫಲವನ್ನು ಯಾನಿನಿ ಅನುಭವಿತೊಂದುಲ್ಲೆ ಯಾನ್ ಈತನೇ ತೆರೆಯೊಂಡೆ ಏರು ಎಂಚಿನನೇ ಮಲ್ಪಡೆ ಆಯಾಯ ಮಲ್ತನ ಕರ್ಮಗು ಆಯಾಯ ಅನುಭವಿತಿದೇ ದುಂಬು ಪೋಡು ಯಾನು ಏತು ಮಲ್ತದೇನ ಅವೇನು ಯಾನ್ ಅನುಭವಿತಿದೇ ಪೋಡತ್ತ ಬ್ರಹ್ಮೆ ಬರೆಯನ ತಪ್ ಬರವನು ತಪ್ಪೇರ ಏರೆಡ್ದಾನ್ಲ ಸಾಧ್ಯ ಉಂಡ ಎನ್ನ ತರಟೆ ಬ್ರಹ್ಮೆ ಇಂಚನೆ ಬರೆತೆ ನಾಂಡ ಅವಿನ ಏರೆಡ್ದಲ ಮಾಜೇರ ಸಾಧ್ಯಚಿ. ಕೌರವೇಶ್ವರ ದಾನೆ ಸ್ವಲ್ಪ ಜನ ನಿನ್ನ ಮೆಗ್ಗೆರ್ಲಿನ ನಿಂಗಿನ ಈ ಭೂಮಿ, ನಿನ್ನ ಮಿತ್ರೆ ಕರ್ಣನು ಬಲಿದೆ ತನ್ನ ಈ ಭೂಮಿ, ನಿನ್ನ ಗುರುಕುಲನ ಜಪಡಾಯಿನ ಈ ಭೂಮಿ, ನಿನ್ನ ಜೋಕುಲನ್ನು ತಿಂದನ ಈ ಭೂಮಿ, ನಾನಲ್ಲ ಛಲ ಛಲ ಅಂದು ಬೋಡ ಕೌರವ. ಛಲ ಕೃಷ್ಣನ ಸಹಾಯನ ಪಡೆದ ಮೇಲೆ ಪಡೆದಿನ ಪಾಂಡವರ ನಿರ್ಮೂಲನೆಯನ್ನು ಧ್ಯೇಯ, ಅಕ್ಲೇನ ಹಾಳು ಮಲ್ಪಣವೇ ಅನ್ನೋ ಉದ್ದೇಶ, ಅಕ್ಲೇನ ಮಣ್ಣಗೆ ಮಣ್ಣು ಮಲ್ಪಂದ ಈ ಕೌರವೇ ಪಗಲೋರಿಯೇ. ಕೌರವನ ಹಠ ಹಠನೇ ಆದುವರೆಯು ಬದುಕಿನ ಹತ್ತು ದಿನ ಛಲದಂಕ ಮಲ್ಲೆ ಕೌರವೇ ದೇವರಿವೆ. ಇಂದರೆ ನೆನಪದಿಡ್ಲ ಸಂಜಯ, ನೆನಪದಿಡ್ಲ ಅಂಚಂಡ ಧೃತರಾಷ್ಟ್ರ ಭೂಪತಿಗೆ ಗಾಂಧಾರಿಗೆ ಹಸ್ತಿನಾವತಿ ದಕ್ಕಲಿಗೆ ಇಂದೇನೆ ಪನ್ಪೆಯನ್ನು ಆವಡೆ ಮದಕ ಮೂಲುಂಜುಂಡು ಮದಟಂಗದ ಪಗಕ ಮದಕ ಮೂಲುಂಜುಂಡು ಮದಟಂಗದ ಪಗಕ ಎದುರಾಪೆ ಪೋಲ್ತೆಲ್ಲೆ ಉದಿಪುನಗ ಪೋದು ಅಮ್ಮೆರಿಗೆ ಧೈರ್ಯನಿ ನಿಮ್ಮ ನೋಡ ಪಂಡೊಂದ ನಮ್ಮ ಪೆ ಪಂಜಾಬೆನ ಸುಮಾನ ಕಳನ ಸಂಜಯ. ಅಸ್ತಿನಾಪುರಟು ಮಾತ್ರೆಗಳ ಭರವಸೆದ ಪಾತಿರ ಪನ ಕೌರವೇ ಗೆಂದುವೆ ಒಬ್ಬನ ಹಟೊಟ್ಟೆ ಉಲ್ಲೆಂದು ಪನ ಯಾನು ಗೆಂದದೆ ಬರ್ಪೆಂದು ತೆರಿಪದು ಬಿಡು ಕಣ್ಣ ನೀರು ಜಪಡವನ ಕ್ಲೇಬರ ಧೈರ್ಯದ ಪಾತಿರ ಬಂಡದಾಕ್ಲೇನ ಪೂರಾ ಏತು ಓನೋಡು ಸಂಜಯ. ಆವು ಕೌರವೇಶ್ವರ ಈತು ಮಾತ್ರ ಹಿಂಗ್ ಕಾಸೇಪು ಆವು ಪನ್ಪೆ ಕಾರುಗಡ್ಡ ಊರುಂಡಯ್ಯ ಓ ಮಲೆಕ್ಕುಡಿಯರ್ನ ಗುರಿಕಾರಿನ ಅಂದು ಎಂಕಲ್ ಮಾತ ಒಟ್ಟುಗು ಸೇರೊಂದು ಕಾಡುಗು ಪೋಯ ಫುಲ್ಲುಡು ಬೋಂಟೆದೇರಿಯ ಎಡ್ಡಾಂಡು ಪಂಜಿಗೆರಿಯ ಮುಯ್ಯರಿಗೆರಿಯ ಅವುಗೆರಿಯ ಅಂದುಗೆರಿಯ ಸುಮಾರುಗೆರಿಯ ನಿಕ್ಲಿನ ಕೆರ್ನೆನ ಮಾತ ಪತ್ತೊಂದು ಇಡೇ ವೈದಾನ ಇತ್ತೆ ಏನ ಪುರ್ಸೊತ್ತುಡಿಜ್ಜಿ ಈ ಕೆರ್ಪುನೇನು ತಿನ್ಪುನೇನು ಮಾತ ಎಲ್ಲ ತೂಗ ಇನಿ ಪೊರ್ತು ಕೊತ್ತಲೆ ಒಂದು ಬತ್ತಂಡು ದುರ್ಯೋಧನ ಒಂಜಿ ಸುದ್ದಿನೇ ಅನು ಪಂಡಿಯರೆ ಬತ್ತಿನ ಅಯ್ಯ ಎಂಚಿನ ಸುದ್ದಿಯ ಬೋಂಟೆದ ಸುದ್ದಿ ಆಗ್ತಿ ಬೊಕ್ಕ ಬೋಂಟೆದ ಏರಿತಿ ಮೇಯಿ ಪೂರ ಬೆಗರ್ನು ಒಂಜಿ ಚೂರು ನೀರ್ಡ್ ಮೀಂಡಾವು ಪಂಡಿತ್ ದೇವಪ್ಪಣ್ಣನ ಕೆದುಕು ಬಾಯ. ದೇವಪ್ಪಣ್ಣನ ಕೆರೆ ಎಂಚಿನವ್ಯ ಅವೊಂಜಿ ಅಲ್ಪ ಉಂಡವೆ ದ್ವೈಪಾಯನ ಕೆರೆ ಆಂಡಿ ಎಡ್ಡೆ ಆಂಡಿ ಮೇಯ್ ಬೆಗತ್ತಿನ ಮೀಯೊಂದು ಇಲ್ಲಾಗ ಪೋಲ ಅಡೆಗೆ ಪೋದು ಪೊರ್ಲು ಮೀದಿ ಒಂಜಿ ಮರತ್ತ ಬೇರೆಗ್ ತರೆತಿದ್ದು ಒಂಜಿ ಚೂರು ನಿದೆರ್ ಬೆಂದ ಆಲೋಚನೆ ಮಲ್ಪುನಗ ಅಯ್ಯ ಮಲ್ಪುನಗ ಗುದು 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 ಗುದು. ಗತಿಗೆಟ್ಟಾಂಡಲ ಮತಿಗೆಟ್ಟದು ಜಟೈಗರಿ ನಿಗುಲಿ ತೆನೆ ಪೋಗೊಡು ಗತಿಗೆಟ್ಟಾಂಡಲ ಮತಿಗೆಟ್ಟದು ಜಟೈಗರಿ ನಿಗುಲಿ ತೆನೆ ಪೋಗೊಡು ಕೆರೆತ ಬರಿಟಯ್ಯ ಮೂಜಿ ಜನ ಆಚಾರ ಉಳ್ಳೆ. ನಿನ್ನ ಆಚಾರಲೇನು ಪತ್ತೊಂದಿಡೆ ಬತ್ತನೈ ಅವ ಅಕಲು ಅಷ್ಟಿನ ತಿಡುಲ್ಲೆರತ್ತೆ ಕೆಪ್ಪೆ ಆಚಾರ ಬೊಕ್ಕ ಬೇರೆ ಅಶ್ವತ್ಥ ಮರಣ ಆಚಾರ ಅಶ್ವತ್ಥಾಮೇರು ಕೃಪಾಚಾರ್ಯರು ಆ ಮೂರ್ ಜನ ಇದ್ದೀರ ಅಂದ ಆಕಳು ಕೆರೆತ್ತ ಬರಿಟ್ಟು ಉಂತೊಂದು ಕುಚು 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 ಒಂದು ಪಾತಿಯರು ಒಂದುಳ್ಳೇರು. ಅಕ್ಲು ಕೆರೆತ್ತವಲು ಪಾತೆರು ನಿತ್ತರ ಎಡ್ಡಾಂಡ್ ಐಕ್ ದಾನಾಂಡ್ ಅಕ್ಲ ಅಕ್ಲ ಪಾತೆರು ನೆತ್ತಿ ಬೊಕ್ಕ ಕೆರೆತ್ತ ನಡುಕು ತೂತು ಪಾತೆರು ಉಳ್ಳೇರು. ಕೆರೆತ್ತ ನಡುಕು ಹಾ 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 ಎಂಚಿನ ಪಾತೆರನಿಂದ ಸಬ್ಸಿ ಕೆಬಿ ಕೊರ್ನಾಗ ಇಂಚಾದುಪ್ಪು ಆತ್ಮಹತ್ಯೆ ಮಲ್ತೊಣ್ಣ ವ್ಯವಸ್ಥೆ ಉಲ್ಲೆರದ ಅನ್ನ ಅಂಚತ್ತು ಅಕಲ್ನ ರಸುಲು ಕೌರವೇರು ಮಾತ ಸೈತು ಪೋಪುನ ವ್ಯವಸ್ಥೆ ಆ ಪರಿಸ್ಥಿತಿ ನಾನು ಬದುಕುನು ಬಡ್ಚಿ ವಲ್ಲ ನೀರುಗುಲಾಗಿ ಗಂಧ ಇಂದು ಅಂಚತ್ತಯ್ಯ ಬೊಕ್ಕ ಕೆರೆತ್ತ ನಡುಕು ತೂದು ಪಾತೆರೊಂದುಳ್ಳೇರ ಅಲ್ಪ ಎಂಚಿನ ಒನ್ಪಯ ಸರಿ ಕೆಬಿ ಕೊರ್ನಾಗ ಓ ಕೌರವ ಒರ ಅಲ್ಪಾರ್ದ ಲಕ್ಕದ ಇಡೇ ಬಲ ನಿಕ್ಕದಾಲ ಆವಂದು ಎಂಕುಳುಲ್ಲ ಅಂದು ಪನ್ಪೇರು. ಕೌರವೇ ಆತ ಬರ್ತನ ಕೆದುತ್ತ ನಡುರ್ದು ಗುಳುಕುಳು ಗುಳುಕುಳು ಕುಳುಕುಳು ಒಂದು ಶಬ್ದ ಉಂಡು. ಈ ದಾದ ಪನ್ಪ ನಿಂಗೆ ಅರ್ಥಾಪುಜಿ ಅಲ್ಪ ಕೆಬಿ ಕೊರ್ನಾಗ ಆ ಕೆರೆತ ನಡುರ್ದು ಪಂಡೊಂದುಳ್ಳೆ ನಿಕುಲರ ಮುಲ್ತುರ್ದು ಪೋಳೆ ಭೀಮನ ಜನಕುಲು ಬರ್ವೇರಿ ಅಕಲ್ ಬೋದು ಸುದ್ದಿ ಪಂಡ ಭೀಮೆ ನನ ಕೆರುವೆ ಎಂದು ಪಂಡೊಂದುಲ್ಲೇರಿ. ಕೆರೆತ್ತ ಉಲ ಹಿಡ್ದು ಕೌರವೇ ಪಾತರೊಂದುಲ್ಲೇನ ಕೌರವೇ ಕೆರೆತ ನಡುಟುಳ್ಳೆ ನೀರುದೊಲೈ ಕುಲ್ಲುದೇನು ದುರ್ಯೋಧನ ಬತಿಗುಡಿಯರ ವಾದರದು ಕುಲ್ದಿದ್ದ ಬೀಡನು ಬುಡ್ದು ಕೆಕ್ಕಿರಡತ್ತೆ ಮುತ್ತುದ ಗಂಟಿ ಬಂಗಾರ ದುಂಗಿರನು ಒರಿಯೇ ಮಲೆಕ್ಕುಡಿಯನ್ನು ಗುರಿಕಾರೋ ಅಯ್ಯ ಸಂತೋಷಾಂಡು ಅಂದೆ ನಿಕ್ಕು ಸಾವಿರ ಸರ್ತಿ ಕೈ ಮುಗಿಪ್ಪೆ. ಅಯ್ಯಯ್ಯೋ ಬಡ್ಚಪ್ಪ ಬಡ್ಚಿ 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 ಬೇಜಾರ ಮಲ್ಪಡ ಈ ಮಲ್ತಿನ ಈ ಉಪಕಾರನು ಜೀವನೊಡೆಯ ಮರಪ್ಪು ಲೆಕ್ಕ ಇಜ್ಜಿ ಐಕಾತ್ರ ಅಂದಾ ಎನ್ನ ಕೆಕ್ಕಿಳಿತ್ತಿನ ಮುತ್ತುದ ಸರೋನು ಕೊರ್ಪೆ ಎನ್ನ ಬೆರಳಿದಿಟ್ಟಿನ ಬಂಗಾರದ ಉಂಗಿಲನು ಕೊರ್ಪೆ ಒಂದು ನಿಕ್ ಬಹುಮಾನ ನನ ಎಲ್ಲೆ ಬೇತೆನೇ ಉಂಡು ಅಣ್ಣ ನಿನ್ನ ಜಿಂಜ ಪಾತಿರ್ನಾಥ ಎಂಕ್ ಪುರುಸತ್ತಿಜ್ಜಿ ಈ ದಯದೀದು ಪೋಲ ನಿನ್ನ ಬೇಲೆಡು ಅಣ್ಣೆ ಯುಧಿಷ್ಠಿರಡ ಕೌರವನ ಬಗ್ಗೆ ಪಾತಿರ್ದು ದಾನೆ ಪಡೆದು ವಿಮರ್ಶೆ ಮಲ್ಪಡು ಅಡೆ ಪೋಪೆ ತೂಕ ಬುಡ್ಲ ಅಣ್ಣ ಇದ್ದೆ ನಿಗಪಿನ ಬಯರಗೆ ಗೊತ್ತಿದ್ದ ಸುದ್ದಿ ಅಣ್ಣ ಬತ್ತೆ ಕುಣಿತ ದೋಜಿ ಮೌತನಾಯಿ ಕೌರವೇಂದ್ರೆ ದ್ವೈಪಾಯ ನೋಡು ತೆಂಗದೊಳ್ಳೆಗೆಳ್ಳ ಗುರುಕುಲೇಂದ್ರೆ ಅಣ್ಣ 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 ದಾದಪ್ಪ ಬಾರಿ ಗಡಿಬಿಟ್ಟುಲ್ಲ ಸಂತೋಷದ ವಿಷಯಡು ಪಾರೊಂದು ಬತ್ತೆಣ್ಣ ದಾದಮಗ ಪದ್ನೆಣ್ಮನೆ ದಿನತ್ತ ಇನಿ ರಾತ್ರಿ ಪೊರ್ತ ಒಂದು ಪೋಪುಂಡು ಸೂರ್ಯ ಕಂತುನ ಸ್ಥಿತಿಟ್ಟುಲ್ಲೇರು ಯಾನ ಬೇಜಾರಡು ಕುಲ್ಲೊಂದಿತ್ತೆ ಕೌರವೇ ತಪ್ಪದು ಪೋಯೆ ಕೈಕ್ ತಿಕ್ಕಜಿ ಆ ಪೊರ್ತುಡು ಎಂಕ್ ಏಪೊಲ ಬೋಂಟೆದ ಇರದು ಮಾಸ ಕನಪುನ ನಮ್ಮ ಮಲಕ್ಕುಡಿಯರನ ಗುರಿಕಾರ್ಯರಿ ಬತ್ತದು ಸತ್ಯತೆಯನ್ನು ಪಂಡಿ ಬದುಕು ನೆರೆಗಾತ್ರ ಇನಿತ್ತ ಒಂಜಿ ರಾತ್ರಿಯನ್ನು ಕರೀದು ಎಲ್ಲ ನಮ್ಮ ಕಣ್ಣ ದುಂಬು ಬತ್ತು ತೆಲಿತ್ ಪೆರೆಗಾತ್ರ ಕೌರವೇ ದ್ವೈಪಾಯನ ಕೆರೆತ್ತ ಉಲೈ ಮಂತ್ರ ಪಂಡೊಂದು ಬದುಕದು ಕುಲ್ಲುದೆಗೆ ಕುಲ್ಲುದುಲ್ಲೆಗೆ ಕೌರವೇ ಉಲ್ಲೆಗೆ ಅಣ್ಣೋ ಉಲ್ಲೆಗೆ ಸತ್ಯನಿ ಇತ್ತ ನಿನ್ನ ಅಭಿಪ್ರಾಯ ದಾದಪ್ಪ ಅಣ್ಣ ಆ ಕೌರವನ ನೊತ್ತದು ಕೆರೆದು ನಮ್ಮ ಜಯನು ಪಡೆವಡು ಇನಿ ಪೊರ್ತು ಪೋಪುಂಡು ಐಡ್ ದುಂಬು ಆನ ಕೆರ್ದು ಪಾಡೋಡಣ್ಣ ಪೋಪೆ ಆನಾಡೆ ಪೋಪೆ ಭೀಮಸೇನ ಅಣ್ಣ ಮಸರ ಮನಪಡ ಮಗ ಧರ್ಮ ಭಾರಿ ಸೂಕ್ಷ್ಮ ಆಯ್ನವು ಓಹೋ ಲಡೆದ ಕಲಟ್ ಬೆರಿಬಾರ್ದು ಬಲಿತನಾನು ನೀರ್ದೊಲೈ ಮುರ್ಕು ದೆಂಗದುಕೊಳ್ಳಾನು ಕಿರ್ಪಣವು ಧರ್ಮ ಅತ್ತು ಅಂಚಾಂದ ಕೌರವನ ಅಂಚನೆ ಬುಡ್ಪಣಲ ಸರಿ ಆಪುಜಿ ಆಪುಜಿ ಪ್ರತಿಯೊಂದು ವಿಷಯಲ ಸರಿ ಧರ್ಮ ಸೂಕ್ಷ್ಮನ ತೂಕದ ತೆರಿದು ನಂಗೆ ಸರಿಯಾದ ಮಾರ್ಗದರ್ಶನ ಅನ್ಪ ನಮ್ಮ ಸ್ವಾಮಿ ಶ್ರೀಕೃಷ್ಣೆ ಆ ಅಭಿಪ್ರಾಯಕ್ಕೆ ಅವಂದ ಅವಣ್ಣ ಅವು ಸ್ವಾಮಿ. ಓ ಓ ಧರ್ಮರಾಯ ಭೀಮಸೇನ ದಾನೆ ಮಾತಿರ್ಲ ಬೈದಾರು ದಾನೆ ಪಲಕೊನ್ಲೆ ಸ್ವಾಮಿಗೆ ಕೌರವನ ರಣಭೂಮಿ ದರ್ಬದ ಮದಗದೊಳಗಿಡುಗೆ ಭೀಮ ಬಾಟರಿ ತೂಯರಿಗೆ ಗಿನಿ ಕಾಮರಯ್ಯ ನೀರ ಮದಗಯ ತೆಂಗಿದು ಪುನಕಾರ ನಡುಬೋದಯನಗೆರ್ಪುನ ಪರಿಪಾತ ಜಗತ್ತೆ ಸಾದಿ ನೀರೇ ಪಲ್ಲೆ ಸ್ವಾಮಿ. ಸ್ವಾಮಿ ಶ್ರೀಕೃಷ್ಣ ದೇವರೇ ಧರ್ಮರಾಯ ಜೀವದ ಮಿತ್ರ ಆಸಡಿ ತರೆದಪ್ಪದು ಕೌರವೇ ದ್ವೈಪಾಯನ ಸರೋವರಡು ಮುರುಕದ ಹೆಂಗೊಂದುಳ್ಳಿಗೆ ಈ ವಿಷಯನು ಭೀಮನ ಕಡೆತ್ತ ಜನಗಳು ಬರ್ತದೆ ನಮ್ಮ ಭೀಮನ ಪಂಡಿರಿ ಇನಿ ಕೆರಪೆ ಆ ಸರೋವರದಲ್ಲಿ ಅಕ್ಕಬೆ ಲಡೈ ಮಣಪೆ ಕೆರಪೆ ಅಂಕಪ್ಪಣೆ ಕೊರಡು ಒಂದು ಪಣಪಿ ನಮ್ಮ ಭೀಮಸೇನಿ ಆಂಡ ನೀ ಮುರುಕದಿತ್ತನೆ ಕೆರ್ಪಣ ಧರ್ಮಾಪಣೆ ಸ್ವಾಮಿ ಎಂಚಿನ ಅಭಿಪ್ರಾಯ ಎನ್ನ ಪಲ್ಲೆ ನನಲಾ ಧರ್ಮ ನಿಕ್ಕು ದಾದಯುಧಿಷ್ಠಿರವುಂದೋ ನನ ದದಕ್ಕೆ ಬೇಜರಿದೊನಡು ದಾದ ಯುಧಿಷ್ಠಿರವುಂದೋ ನನ ದದಕ್ಕೆ ಬೇಜರಿದೊನಡು ಬಾದೆನು ಕೊರ್ನಯೆ ಸಾದಿಡು ಪೂರಡು ಬಾದೆನು ಕೊರ್ನಯೆ ಸಾದಿಡು ಪೂರಡು ಓದಯನಿದ್ದನೆ ಕಾದುದು ಕೇರ್ಕ ಬಾದೆನು ಕೊರ್ನಯೆ ಸಾದಿಡು ಪೂರಡು ಓದಯನಿದ್ದನೆ ಕಾದುದು ಕೇರ್ಕ ದಾದಯುಧಿಷ್ಠಿರವುಂದೋ ಒಂದು ದಾದ ದಾದಾ. ಓ ಧರ್ಮರಾಯ ಸ್ವಾಮಿ ನಿನ್ನ ಪುದರ್ ಸಾರ್ಥಕಾಂಡಪ್ಪ ಆಂಡ ಧರ್ಮ ಧರ್ಮ ಒಂದು ಬಾಯಿ ಬಿಡುಪುನ ಈ ನನರಿಯನ ಬದುಕಾಯರಬೋಡಾಯನ ಧರ್ಮನೇ ತೆರಿದ ತಂದೆ ನಿಕ್ಕ ಬದುಕುನ ಧರ್ಮವು ನನ್ನಲಾ ತೆರಿಯಂದೆ ಪೋಂಡು ಚವಳಿ ನೀರಿನ ಬುಕ್ಕಲ ಅರಪಾದ ಅರಪಾದ ಪರುಪನ ಸ್ವಭಾವ ನಿನ್ನವು ಆಂಡ ನೆಟ್ಟು ಒರಿಯರ ಸಾಧ್ಯ ಇಜ್ಜಿ ಆ ಎಂಚಿತನಾಯನ ಲೋಕನೇ ತೆರೆದುಂಡು ನನ್ನಲಾ ಆಯನ ಮಿತ್ತು ನೀರುಡು ಮುರ್ಕೊಂದುಲ ಆಯನ ಕೆರುಪನ ಎಂಚಾಂದು ಈ ಆಲೋಚನೆ ಮಲ್ತು ಇತ್ತಂಡ ಈ ಕತೆ ಎಂಚ ಮುಗಿಪನೆ ಪನು ಮಾತಿರ್ಲಾ ಸೈತದಾಯ ಒರಿಯೆ ಒರಿಯದು ನಮ್ಮ ಈ ಯುದ್ಧದ ಅಂತ್ಯ ಎಂಚ ಆಪುಂಡು ನಮೋ ತೀರ್ಮಾನ ಅಲ್ಪೆರ ಸಾಧ್ಯ ಜಂದೆ ತರೆಬೆಚ್ಚ ಇಪ್ಪನಗ ಆಯ ತುಯರ ತಿಕ್ಕನ ಈ ಪೊರ್ತುಡೆ ಕೆರಡಾಯನ ಧರ್ಮ ಆಯನ ಖಂಡಿತ ಕೆರಲಿ ದಾಯಂದು ಪಂಡ ಒರಿಯ ಮನುಷ್ಯ ಅದು ಪುಟ್ಟನಾಯೆ ಏಪಲ ಮಲ್ಪೆರ ಬಲ್ಯಾಂದಿನ ಅನ್ಯಾಯಲು ನಾಯೆ ಜೀವನೋಡು ಮಲ್ತೊಂದು ಬೈದೆ ಉಣುಪನ ವಿಷಯವು ಅನ್ಯ ಉಣುಪನ ನುಪ್ಪು ವಿಷ ಪಾಡ್ಯರ ಬಲ್ಲಿ ಬದುಕುನ ಇಲ್ಲಿಗೆ ಸೂ ಕೊರೆಯರ ಬಲ್ಲಿ ಪೊಂಜವ ಸುತ್ತನ ಸೀರೆನ ಒಯ್ಪೆರ ಬಲ್ಲಿ ಇಂದೆಟ್ಟು ಓವು ಆಯ ಮಲ್ಪಾಂದನಾಯ ಪಣು ಅಂಚಿದನಾಯನ ಆಯ ಇಂಬೆಂದು ಒಣದಿಜ್ಜಿ ಎಲ್ಲೆ ಬಾಲೆಲಾವು ಪ್ರಾಯ ಕರಿದಿನ ಪರಬೆಲಾವು ತೂಯಿನ ಪಗ ಸಾದಿಡು ಹಾಕದ ಕೆರಡುತ್ತಿನ ಒರಿಯ ಮಹಾ ಪಾಪಿ ಆಯೆ ನಿಕ್ ನನವರೇನ ಧರ್ಮನು ಬನ್ಪುಜಿ ಏನು ನಡತೊಂದು ಬತ್ತನ ಜೀವನ ಚರಿತ್ರೆ ಎಂಚಿನಂದು ಆಲೋಚನೆ ಮಲ್ತನ ನಿಕ್ಕೆ ಅವು ಧರ್ಮ ಅದು ತೋಜು ಎನ್ನ ಅಪ್ಪೆಗೆ ಪಲೆಯಾಯನ ಕಂಸಾಸುರೆ ಲೋಕಗೆ ಅನ್ಯಾಯ ಮಲ್ತೊಂದು ಬದುಕೊಂದಿಪ್ಪನ ಪೊರ್ತುಡು ಯಾನು ಪುಟ್ಟದು ಕೆಲವೇ ಕಾಲ ಕರಿನ ಎಲ್ಲಿಯ ಬಾಲಾದಿಪ್ಪನಗನೆ ಎನ್ನ ಸಮ್ಮಲೆವನ್ಪುನ ಸಂಬಂಧನಲ್ಲ ತೂವಂದೇ ತೆರಿಯಂದೆ ಆಯನ ಆ ಪೊರ್ತುಡೆ ಕೆರುತು ಮುಗಿತನ ಯಾನು ಅಂಚಾದ ಎನ್ನ ಸಾದಿ ಓವೋ ಅವೇ ನಿಕ್ಕ ಅನುಕರಣೆ ಯಾನು ಪಂಡಿಲಕ್ಕನ ಕೇನ್ಲಾ ಮುಕ್ಲೆ ಲೆತ್ತೊಂದು ಆ ದ್ವೈಪಾಯನ ಕೆರೆತ್ತ ಅಡೆಗೆ ಪೋಯಿ ಆಯನ ಲೆತ್ತದ ಮಿತ್ತು ಬರ್ಪಾದ ಬುಕ್ಕ ಕಿರ್ಕ ಸ್ವಾಮಿ ನಿನ್ನ ಪಾತ್ರವಣ ಎಂಕ್ಲೆ ವೇದವಾಕ್ಯ ಐನೆಂಕ್ಲು ಮೀರುನಕ್ಲತ್ತು ನಿನ್ನ ಅಪ್ಪಣೆ ಪ್ರಕರಣ ನಾವು ಇತ್ತೆ ದ್ವೈಪಾಯನ ಸರೋವರಕ್ಕೆ ಬತ್ತು ಸೇರ್ದತ್ತ ಅಂದ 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 ನೀರ್ದೊಳ ಅಡೆಂಗದ ಉಲ್ಲೇಖ ಅವರ ಸ್ಪಷ್ಟ ಆನನ ಮಿತ್ತು ತರ್ಪುಡತ್ತ ಎಂಚ ಕೃಷ್ಣ ತುಯನ ಆಯನ ಬಿರ್ಸಾತಿಗೆ ಏತು ನಿಕ್ ಗೊತ್ತಾಂಡ ಮೂಲು ರಾಜಕೀಯೋಡು ಇಂಬೆನಾತ್ ಮಲ್ಲ ಕುತಂತ್ರಿ ನನೋರಿ ಅಜ್ಜಿ ಇಂಬೆ ಓಲು ಪೋಯನ ಅವಳು ಎಂಚಿನಾಂಡಲ ಒಂಜಿ ಆಪುಂಡು ಲೆಕ್ಕ ಇಂದ ನೀರ್ದು ಮಿತ್ತು ಬಡ್ತದು ಒಡೆಗೋ ಪೋಯಿ ಲೆಕ್ಕ ಮೂಲು ಪದ್ಯ ತೋಜುಂಡು ಗೊತ್ತಾಂಡ ನಿಕ್ ಇಂದಕ್ಕೆ ಕುಹಕಾಂದು ಪುದಾರು ನೀರಿಡ್ದು ಮಿತ್ತು ಬನ್ನಗನೆ ಆಯನ ಕಾರು ಒದ್ದೆ ಅದು ಆ ಒದ್ದೆ ಪದ್ಯನೇ the ಒಂದು 10 ಪದ್ಯ ದುಂಬು ಪೋಯೆ ದುಂಬು ಪೋಯಿನ ತೋಜುಂಡು ಪಿರ ಬತ್ತನೆ ತೋಜಂದ ಅಂಚನೆ ಆ ಪದ್ಯದ ಮಿತ್ತು ಪದ್ಯ ದೀವೊಂದು ಬತ್ತದು ನೀರಿಡು ಮುರ್ಕದ ಉಲ್ಲೇನೋರ್ಪನೈಕ್ ಸಾಕ್ಷಿ ಅಲ ಅಲ ನೀರಿಡ್ದು ಗುಳ್ಳೆ ನನ್ನಲ ಬರೋ ಒಂದುಂಡು ಅಂಚಾದ ಕೌರವೆ ನೀರ್ದ ಉಲಯ್ಯೆ ಉಲ್ಲೆ ಆಡೆಗೆ ಹಾಕದ ಕೆರೆದ ಆಪುಜಿ ఆయన ಲೆಪ್ಪಡು ಎಂಚಲ ಈ ಕೂಟಡು ಮಲ್ಲಯ್ಯ ಈ ಪಂತಾವನಪ್ಪನ ನಿಕ್ಲೇ ಅತ್ತ ಈ ఆయన ಪುದರ್ಲೆತ್ತದ ದುಂಬು ಲೆಪ್ಪುಲ ಅಲ್ಪಡದ ಉತ್ತರ ಎಂಚಿನ ಬರ್ಪುಂಡು ತೂಕ ಲೆಪ್ಪುಗೆ ಓ ಕೌರವ ಕುರುಕುಲ ಚೂಡಾಮಣಿ ಮನ್ಪುಣ ಪುದರಿಗೆ ತೊನ್ನ ಮಾರಿಮಲ್ಲ ನರಮಣಿಯೈ ಯಾನು ನಿಲಕ್ಕತ್ತಲನೇ ಮನ್ಪುಣೆ ಯಾನು ಛಲಕ್ಕು ಬಾಡಾದು ಪಂಡದು ಕಂಚದ ಗಂಟೆಗೆ ಬಾರಸಾಯ್ಲೆಕ್ಕ ಶ್ರೀಕೃಷ್ಣದೇವರು ಸಂಧಾನ ಬತ್ತನ ಬರ್ತರು ಸಬೆಟ್ಟ ಪಣ್ಣೆಗೆ ಆ ಛಲ ಓಡೇನಪ್ಪ ಛಲವಂಕಮಲ್ಲೇ ಆ ಪುದರ್ನ ಒಯ್ತೋನು ದಾಯ ಬಾಡಿದ ಉಲ್ಲ ಕುಳ್ಳು ನೀರ್ನ ಮುರುಕದ ಕುಳ್ಳದ ಬಲಮಿತ್ತು ಮನ್ಪುಲಡೈ ಇಂದ ಲೆಪ್ಪುನೈ ಧರ್ಮರಾಯೇ ಬಲಲಡೈ ಇಂದಮಾರಾಯ ಎನ್ನಡ ಸತ್ಯವನ್ಮಾನ ನಿಕ್ ಮನಸ್ಸು ಇತ್ತದೇ ಆಯನ ಈ ಲೆತ್ತನೇನ ಅತಿ ಎನ್ನ ಒತ್ತಾಯ ಬಡದು ಇತ್ತು ಮಲ್ತನೇನ ಈ ಆವಂದು ನಿನ್ನಡ್ದು ಈ ಬೇಲೆ ಮಾತಾವಂದು ಈ ಓಲಾಂಡಲ ಪೋದು ದಾನಾಂಡಲ ಮಲ್ತೊಂದು ಪಾಪ ಎಂಚಾಂಡಲ ಇಪ್ಪುನ ಎತ್ತಂದೆ ನಿನ್ನ ಪಾತಿರ ಕೇಂಡದಲ ಆಯ ಮಾನಿಡ ಮನಿಪಂದೆ ಕುಲ್ಲದೆ ಅಂದ ಅಂಚಾಂಡ ನಿನ್ನ ಸ್ವರತ್ತು ಅಲ್ಲ ಆಯಳು ಅರ್ಜುನೆ ಆಯವರ ಲೆಪ್ಪಾಡು ಆಯನ ಪಾತೆರಗು ದಾನಂಡಲ ಉತ್ತರ ಬತ್ತುಂಡಲಾ ಬರು ತೂಕ ಕೌರವ ಒಂಜಿ ಕಾಲಡು ಬಾರಿ ಬಾರಿ ಕಾರ್ಬಾರು ಮಲ್ತದನೆ ಈ ಐನ್ ಜನಲ್ಲ ಕೆರಡು ಕೆರಡು ಬಂಡದು ಬಾರಿ ಮನಸ್ಸಿಡಿತ್ತಾನೆ ನಿನ್ನ ನಾ ಯಾನು ಅರ್ಜುನ ಲೆತ್ತೊಂದುಲ್ಲ ಕೆರದ್ದು ಮಿತ್ತು ಬಲ ತೂಕ ಬಾವಾ ಬಾವಾ ನಮ್ಮ ಪಾತೆರಗು ದಾನಾ ಬೆಲೆ ಬೈಜತ್ತ ದಾನೋ ಎನ್ಯಾಯ ನಿನ್ನ ಬಗ್ಗೆಲ್ಲ ಅಂಚಾದ ನಿಕ್ಕಲು ಇರುವೇರತ್ತು ನನವರಿನಾಕ್ಲು ರಡ್ಡು ಜನ ಎತ್ತುಂಡಲ ಮನಿಪಾಯೆ ಮನಿಪಾಯ ಇಂಬೆನ ಜ್ವರವ ನಮೂನೆದ ಒಂದು ತೆರೆದು ಐಕ್ ಬೋಡಾಯನ ಕಸಾಯ ಪರ್ಪಾಯರ ಇತ್ತನಾಯ ಆಯ ಒರಿಯ ಮಾತ್ರ ನಮ್ಮ ಭೀಮ ಬಾವೆ ಬಾವಾ ಸ್ವಾಮಿ ನಮನೆ ಒಂಜಿ ಮನಸ್ಸು ಮಲ್ತದ ಲೆಪ್ಪುನ ಎಡ್ಡೆನೋ ಅಂದು ಸಂತೋಷು ಕೌರವ ಬಲ ಬಲ ಕಳುವ ಕಳುವ ಬಲ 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 ಗುರುಕುಲಡು ಕಳುವ ಯುಗಾರಿಗೆ ಉಗನಗ ಕಳುವ ಯುಗಾರಿಗೆ ಉಗನಗ ಬಲಕೆದು ಗುಡ್ಡಿ ಪಡೆದಿ ತುಟ್ಟಿ ಮೇಬಲೆ ನೊಯ್ಬೆರೆ ಕಣ್ಣೋಜಿಯೇ ಬಲ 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 ಬಲಗೆದು ಬುಡ್ತಿ ಪಡೆದಿ ತುತ್ತಿ ಮೇದಲೆ ನೊಯ್ಬೆರೆ ಕಳ್ಳೋಜಿಯ ಬಲ ಬಲ ಬಲಗ ಆ ಕೌರವ ಚಂದ್ರವಂಶಡು ನಿನ್ನ ಲೆಕ್ಕನ ಕಳುವೆವರಿ ಪುಟ್ಟಿರ ಬಲ್ಲಿತ್ತನು ಕೌರವ ಪುಟ್ಟಿರ ಬಲ್ಲಿತ್ತನು ಧರ್ಮಿಷ್ಠರು ಪುಟ್ಟುದೇರು ಎಡ್ಡೆ ಮನಸ್ಸುದಾಗಲು ಪುಟ್ಟುದೇರು ಈ ಕುಹಕಿ ವಂಚಕಿ ಕಳುವೆ ಇನಿಕ್ಕಾನಗ ಪ್ರಾಣನು ಒರಿತಂದ್ರೆ ಮುಲ್ಪ ಕುಲ್ಲುದನ ದಾಯಿ ಕುಲ್ಲುದ ಬಲ ವಿಷತ್ತ ಲಾಡಿತ್ತನಂತ ದೆತ್ತೊಂದು ಬಲ ಇಲ್ಲಗ ಸೂಕೊರ್ಪುನ ಬುದ್ಧಿನ ಮಲ್ಪುಲ ಅವ್ವತ್ತಣ ಎಂಕಲ್ನ ಬಡಿದಿ ದ್ರೌಪದಿನ ಸೀರೆನ ಒಯ್ತದ ತಿಳಿಪೆರ ಬಲ ಜುಗಾರಿಗೊಬ್ಬುದಳ್ಳ ಎಂಕ್ಲೆ ಗೆಂದೊಲಿಂದು ಬಲ ಕೇಣಂದಿ ಲೆಕ್ಕ ಕುಲ್ಲಿ ಅತ್ತ ಇಂಬಿ ಸತ್ಯನೇ ಸ್ವಾಮಿ ಆಗ ಕೇನಂದು ಆಗ ಕೇಂಜಿನ ದಾನೆ ಆಯನ ಲಕ್ಕವೇ ತೂಲೆ ಕೈಟು ಪತ್ತಿ ದಿನ ಗದೆಟ್ಟು ಈ ನೀರಿಗೆ ಹಾಕದು ಆಯನ ಕೆಬಿತ ಪರೇನು ಪೊಡಪೈತೆ. ಕೌರವ ಕುರುಕುಲ ಚೂಡಾಮಣಿ ಚಲದೊಳ್ ದುರ್ಯೋಧನಂ ಆ ಪಾತ್ರಕ್ಕೂ ಸರಿಯಾದ ವರ್ತನೆ ಆಡಪ್ಪ ಆಡ ಐವರೆಲ್ಲ ಈ ಲಡೈಗೆ ದಾಯಪ್ಪ ಎಂಕ್ಲ ಆಲೋಚನೆ ಮನ್ಪೊಡ್ಚ ಇಂದ ಎಂಕ್ಲ ಐನು ಜನ ಉಲ್ಲ ನೆಟ್ ಏರಿನಾಲ ಒರಿಯನ ಆರಿಸಲ ఆయన ಈ ಸೋಪಯಾಲ ಅಡೈಡು ಎಂಕ್ಲ ಒರಿನ ನಾಲ್ಕು ಜನ ಸೋತಲೇకుని ಏರಾವ ఆయన ಒರಿಯನ ಆರಿಸಲ ಐದು ಒರಿಯಾನೆ ನಿನ್ನೆಂಚಿನ ಬಲಯ ಏಯ್ ಎನ್ನ ನಿನ್ನೆಂಚಿನ ಬಲಯ ಯಾರ ನಿನ್ನೆಂಚಿನ ಬಲಯ ಭೀಮನ ತುನ್ನನ ತೂವೊಡೆಯ ಭೀಮನ ತುನ್ನನ ತೂವೊಡೆಯ ಸರಿಯಾದ ಜನ ನಿನ್ನಂಚಿನ ಬಲಯ ನಿನ್ನೆಂಚಿನ ಬಲಯ ಭೀಮನ ದುನ್ನನ ತೂವೊಡೆಯ ಸರಿಯಾದ ಭೀಮನ ದುನ್ನನ ತೂವೊಡೆಯ ಕಿನ್ಯಾಯೇ ಅರ್ಜುನೇ ಆಯ್ ಕಿನ್ಯಾಯೇ ಅರ್ಜುನೇ ಕಿನ್ಯಾಯೇ ಅರ್ಜುನೇ ಕಿನ್ಯ ಕುಲಮರುಳು ಕಿನ್ಯಾಯೇ ಅರ್ಜುನೇ ಕಿನ್ಯ ಕುಲಮರುಳು ನಿನ್ನ ಮೃಗೋದರ ಎನ್ನೆ ತೊಲಗಿ ಹೋಗು. ಅಲೆಯ ನಿನ್ನ ಮೃಗೋದರ ಎನ್ನೆ ತೊಲಗಿ ಹೋಗು. ನಿನ್ನೆಂಚಿನ ಬಲಯ ನಿನ್ನೆಂಚಿನ ಬಲಯ ಭೀಮನ ತುನ್ನನ ತೂವೊಡೆಯ. ಆ ಧರ್ಮರಾಯ ದೈನ ಜನಟ್ಟು ಏರಿನ ಆಂಡಲ ಒರಿಯನು ಪೆಟ್ಟಿಗಲೆತ್ತೋನೊಂದು ಬಂಡ್ಪಡ ಪಾತಿರ ಬಂಡ ಯಾಣ ಬರ್ಪದಿನಡವಡೆಗೆ ನಿನ್ನ ಪಾತ್ರ ಕೆಂಡಾಗ ತೆಲಿಕೆ ಬರ್ಪಡು ಈಲಾ ಪೆಟ್ಟಿಗೆ ನರಮನೆ ಈ ಈ ಓಲಾಂಡಲ ಧರ್ಮೋಪದೇಶ ಮಲ್ತದು ಎಡ್ಡೆಂದನ ಕಾರ್ಯ ಅಂಚತ್ತಪ್ಪ ಇಂಚಾನ ಬಂಡದು ಮೆಗ್ಗ್ಯಾನಕ್ಲೇನೆ ಸರಿ ಮಲ್ಪಣ ಸಾದಿ ಬಿಡ್ದು ಈಲ ಈ ಪೆಟ್ಟಿಗೆ ನರಮನೆ ಆತ್ತು ಅರ್ಜುನ ಲೆತ್ತ ಸೌಳಿ ಆಯ್ ಅರ್ಜುನೆ ಆಯ್ ಓಲಾಂಡಲ ಪೊಣ್ಣುಲೆಗ್ ಓಲಾಂಡಲ ನಾಟ್ಯ ಕಲ್ಪಯರನ ಅತ್ತು ಪೊಣ್ಣುಲ್ಲ ಬೆರಿಯ ಬಯರನ ಒಂಜಿ ಮೂಜಿನಾಲ ಮದುಮೆ ಆಯರನ ಐಕ್ ಮಾತ್ರ ಆಯ್ ಜನ ತಂದೆ ಎನ್ನ ಲೆಕ್ಕಾಚಾರಣ ತಿಗದನೆ ಹೆಚ್ಚಿ ಆಯ್ಕದಾನ್ನ ತೆರಿಯನ ಮಂಗನಾಕ್ಲು ನಾಲ್ ಜನ ಸೇರ್ದು ಮೂರು ಲೋಕದ ಗಂಡಾನವನೋಡು ಪಾತ್ರ ಬಂಡದಿಪ್ಪೇರು ಯಾನ ಒತ್ತೊಂದು ಚೀನಿ ಮುಟ್ಟಲ ಬೊಕ್ಕ ಅಕ್ಲೆ ನಕಲ ಸಹದೇವರಿ ಅಕ್ಲೆ ಎನ್ನ ಲೆಕ್ಕಡು ಜೋಕುಲು ಜೋಕುಲು ಅಖಿಲಪುರ ನಮ್ಮ ಬೆಟ್ಟು ಮಲ್ಪಣ ನಮ್ಮಪುರ ಪೆಟ್ಟು ಮಲ್ಪಣ ಏರಡ ನಮ್ಮ ಸರಿ ಸಮಾನತೆದ ವ್ಯಕ್ತಿಲಡ ನಮ್ಮ ಬೆಟ್ಟು ಮಲ್ಪಡು ಜೋಕುಲಡ ಪುರ ಪೆಟ್ಟು ಮಲ್ತದ ಗೆಂದು ನಾವು ಗೆಲುವತ್ತು ಸೋತು ನಾವು ಸೋಲ ಅವೇನಕ್ಕೇನೆ ಸರಿಯಾದ ಜನ ಏರು ನಿರ್ಣಯಕ್ಕೇನೆ ಆಯೋರಿಲ್ಲೆತ್ತ ಎನ್ನ ಎದುರು ಅಂತದನೆ ಕೆಂಪು ಕಣ್ಣು ಮಲ್ತೊಂದು ಆಯ್ ಆಯ್ ಆಯೆ ಅವಡು ಆಯೆ ಸರಿಯಾಯನ ಜನ ದಾನ್ಯವು ದಾಯೆ ಬಂಡೆ ಎನ್ನ ಲೆಕ್ಕನೆ ಗದಾಯುದ್ಧನು ಕಲ್ತನೆ ಅಂಚತ್ತು ಏನನ ಕೆರ್ಪೆಂದು ಭಾಷೆ ಬಾಡೋಣಂಚಿನ ನರಮನೆ ಆಯಡ ತಾಂಟಂಡ ಒಂಜಿ ಬೂದಾರು ನಂಗೆ ಆಯಡನೇ ತಾಂಟೋಣ ತೀರ್ಮಾನ ಮಲ್ತದಾದ್ರೆ ಅಂಚಾಯನಡ ಹತ್ರ ಯಾನೇ ನಿರ್ಧಾರ ಬೈತೆ ಎನಡ ಬೆಟ್ಟಗೆ ನರಮನೆ ಏರ್ಗೊತ್ತನ ಆಯನೇ ವಾಯಿನ ಮಗಾಯನಂಚಿನ ಭೀಮೆ ಗದಾದಂಡನು ಬತೊಣ್ಣಂಚಿನ ಆಯನ ಗದೆಟ್ಟೆ ಆಯನ ಕೆರ್ಪಾಯ್ತಿಂದ ಯಾನ ಕೌರವ ಎತ್ತು ಇಂದರೆ ನೆನಪದಿಯೋಣ ಸರಿ ತೂಕ ಪಗಂಡ ಇನ್ನೆಂಚಿನ ವಿಚಿತ್ರ ತೀರ್ಥಯಾತ್ರೆಗೆ ಬೋದು ಬನ್ನಗ ಮುಲ್ಪ ಕುರು ವಂಶನೇ ನಾಶಾಪಿಲಕ ದೋಜುಂದುನ್ನತ್ತ ಗುರುಕುಲೆ ಎನ್ನ ಶಿಷ್ಯ ಗುರುಕುಲ ಕೌರವ ತುಯ್ಯರ ಸ್ವಾಮಿಯನ್ನ ಅವಸ್ಥೆನೆ ತುಯ್ಯರ ಸ್ವಾಮಿ ದಾದಾಂಡ ಕೌರವ ಐದು ಜನ ಮಾತ್ರ ತೀರ್ನ ಮೆಗ್ಗೆ ಸೇರಿದ ಆಜನೇ ಜನ ಸೇರಿದ ಏನನ್ನ ಹಾಕದ ಕೆರ್ರ ಪ್ರಯತ್ನ ಮತ್ತೊಂದು ಸ್ವಾಮಿ ಕೆರ್ರ ಪ್ರಯತ್ನ ಮತ್ತೊಂದು ಯಾರು ಎನ್ನ ಜನಕ್ಕೂ ಪೂರ ಸಹಿತ್ಯರ ಸ್ವಾಮಿಯಾನ ಎನ್ನ ಮೆಗ್ಗೆ ಕೃಷ್ಣೆ ಅಣ್ಣ ಅಣ್ಣ ಒಂದೆಂಚಿನ ನಿನ್ನ ಅವತಾರ ಏತ ಸಮಯಾಂಡು ನಿನ್ನ ಒಂದೇ ಅಣ್ಣ ಇನಿ ಬರ್ಪೆ ಎಲ್ಲ ಬರ್ಪೆ ಇತ್ತೆ ಬರ್ಪೆ ಬುರ್ಕ ಬರ್ಪೆ ಅಂದ ಕಾತೊಂದು ಇಪ್ಪನಾಗ ಬತ್ತದು ಎಂಕ ಸಮೇತ ಮುಕ್ಲಿ ಮಾತೆರೆಲ್ಲ ಹಾಕ್ಯಾರ ಈ ಸುರುಮಲ್ ತತ್ತ ಒಂದಣ್ಣ ಹಾಕ್ಯಾರ ಇಂದ ಆಯ ಪಂಡಿನೇನು ಪೂರ ಈ ಕೆಬಿ ಕೊರೊಡ್ಚಿ ಸತ್ಯ ಧರ್ಮವನ್ನು ನಿಕ್ಕು ಗೊತ್ತತ್ತ ಸತ್ಯ ಕೌರವರ ಮಾತೆಲ್ಲ ಸಾಹಿತ್ಯ ಇಂಬೆ ಒರಿಯ ಒರಿಯತ್ತ ಅಣ್ಣ ಒರಿಯತ್ತ ಇಂಬೆ ಅಂಚಾದೇ ಯುದ್ಧದ ಇತ್ಯರ್ಥ ಆತಜ್ಜಿ ಅದಕ್ಕೋಸ್ಕರ ಈ ತುವಂದಿ ತಿಲಕನ ನನಂಜಿ ಲಡಾಯಿ ನಡಪಾಡು ಆಯ್ತು ಏರು ಧರ್ಮಾತ್ಮೇರೆ ಏರು ಅನ್ಯಾಯ ಮಲ್ತನಕ್ಲು ನಿಕ್ಕೆ ಗೊತ್ತಾಪುಂಡು ಅನ್ಯಾಯ ಮಲ್ತನಕ್ಲು ಮಣ್ಣು ತಿಂದದು ಬೋಪೇರು ಸತ್ಯ ಮಲ್ತನಕ್ಲು ಒರಿಪೇರು ಪಾಂಡವೇರು ಇನಿ ಮುಟ್ಟ ಒರಿತೇರಣ್ಣ ಅವಕ್ಲ ಸತ್ಯ ಧರ್ಮನೇ ಕಾರಣ ಉಂಟು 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 ಸತ್ಯ ಧರ್ಮ ಓ ತೆರಿಕ ನಮ್ಮ ಆಂಡ ಒಂಜಿ ನಿರ್ಣಯ ಉಂಡು ಈಲ ಸರಿಯಾದ ತುವಂದಿಪ್ಪಡು ಇತ್ತ ನಡಪನು ಮಲ್ಲ ಯುದ್ಧ ಮಲ್ಲ ಯುದ್ಧ ನಡಪನಗ ಓಲಾಂಡಲ ತತ್ತುನಾಂಡಲ ಈ ಕೌರವಳ್ಳತ್ತ ಅಂದು ನಮ್ಮ ಭೀಮನ ತುಡಕ ಹಾಕಿರಬಲ್ಲಿ ಅಂಚನೆ ತತ್ತುದಾಂಡಲ ಆಯ ಭೀಮೆ ಉಳ್ಳತ್ತ ಕೌರವನ ತರಕ ಹಾಕಿರಲ ತುಡಕ ಹಾಕಿರಲ ಬಲ್ಲಿ ಅಂಚ ತರಕ ಪೆಟ್ಟು ಬಿಡಿಯರ್ಲ ಬಲ್ಲಿ ತುಳಕ ಪೆಟ್ಟು ಬಿಡಿಯರ್ಲ ಬಲ್ಲಿ ಆಯ್ನ ಸರಿ ತೂವೊಂದಿತ್ತದು ಲಡಾಯಿ ಮಲ್ತಂಡ ಅಯ್ಯರ್ ಗೆನ್ನೆರು ನಮ್ಮ ತೂವನ್ಕ ಅವು ಅವು ತೂಕ ಅರ್ಜುನ ಸರಿಯಾದ ತುಲ ಅಂದ ತೂದು ಸಂತೋಷ ಬರಲಿ ಮಾತೆಲ್ಲ ತೂದು ಸಂತೋಷ ಪಡಲಿ ಗುರುಕುಲ ಇತ್ಯಾನಲ್ಲ ತೀರ್ಮಾನ ಮಲ್ತರ ಧರ್ಮ ಏರ್ನ ಬುಡೆಟ್ಟುಂಡು ಅಧರ್ಮ ಏರ್ನ ಬುಡೆಟ್ಟುಂಡು ಮಾತೆಲ್ಲ ತುಯ್ಯರತ್ತ ಸಂತೋಷ ಪಡಲಿ ಮಾತೆಲ್ಲ ತೂದು ಸಂತೋಷ ಪಡಲಿ ಸ್ವಾಮಿ ಕೃಷ್ಣ ತುಯರತ್ತೆ ಅವಸ್ಥೆ ಇಂಚ ಒಲಿತನ ದಾನ ಆತಜಪ್ಪ ಈ ದಾಯ ಇಂಚ ಆಲೋಚನೆ ಅಲ್ಪ ಯಾನು ತೂಪೆ ಭೀಮಗ ದಾನ ಆತಂಡು ಭೀಮಾ ಕೌರವ ದುರ್ಯೋಧನ ಅನ್ಯಾಯ ಮಲ್ತಿನ ನಿನ್ನ ಕೂಲಿ ಒರಿಯರಬಲ್ಲಿ ನಿನ್ನ ತರೆಟ್ಟ ಕಿರೀಟ ಉಪ್ಪಿರಬಲ್ಲಿ ಸೈಲೋ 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 ಅಣ್ಣ ಅಣ್ಣ ಈ ಹೆಚ್ಚಿನ ಬರ್ಪ ನಿಕ್ಕದಾನೆ ಈತ ಬೆಚ್ಚಲಕ್ಕನೆ ఆయన ಕೆರ್ಪೆ ಇಮ್ಮೇನ ಕೆರ್ಪೆ ಅಂದ ಈ ಈತ್ನಟ ಮಲ್ತನ ಪಾಪ ಪರಿಮಾರ್ಜನೆಗೆ ಊರೂರು ಸಂಚಾರ ಮಲ್ತದಾಂಡು ಓಲ್ ಎಂಚಿನ ಮಲ್ಪಡು ನಿಕ್ಕ ಗೊತ್ತಾಪಜಿ ಮಂಡೆ ಮಂಡೆ ಹಾಕೋನೈ ಇಂದ ಒಂಜಿ ಕೆಲಸ ಮಲ್ಪು ಅನ್ಯಾಯ ಮಲ್ತನಕ್ಲ ಯಾನ್ ಎಕಡ ಬಂಡ್ಲೆಕ್ಕನೆ ಮಣ್ಣು ತಿಂದು ಪೋಪೇರು ಧರ್ಮಿಷ್ಠರು ಒರಿಪೇರು ಯಾನ್ ಪಣ್ಣೈಕ್ ಸಾಕ್ಷಿ ಇಂದ್ವೆ ಇತ್ತ ಭೀಮೆ ಇಂಬೇನ ತುಡೆಕ್ಕ ಹಾಕಿನ ತಂದಿಕ್ಕ ಬೆಚ್ಚಾಯಿನೆ ಅಂಚನೆ ಭೀಮನ ತರಕ್ಕ ಕೌರವ ಪೆಟ್ಟು ಬಣ್ಣಗ ಯೋಲು ತೋಂದಿತ್ತ ಆ ತಪ್ಪು ಈ ತಪ್ಪು ಸರಿಯಾಂಡು ನನ್ನ ಎಂಕ್ಲು ರಡ್ಡಿ ಜನ ಇಪ್ಪುನೇ ತಪ್ಪು ನಿನ್ನನ್ನು ತೂವಂದ ಏತು ಬೇಜಾರಡವಲ್ಲ ಅತ್ತಿಗೆ ಕಣ್ಣನೀರು ದೆತ್ತೊಂದುಳ್ಳೇರು ನಿಕ್ಕೊತ್ತುಂಡ ಈ ತೀರ್ಥಯಾತ್ರೆ ಮಲ್ತು ಕೊಂತನ ಸಂಪಾದನೆ ಪ್ರಸಾದ ಉಂಡತ್ತ ತೀರ್ಥ ಪ್ರಸಾದ ಅಯ್ಯನ ಕೊಣದು ದುಂಬ ಅತ್ತಿಗೆ ಕೊರ್ಲ ಯಾನ ನಿನ್ನದು ಬುಕ್ಕ ಬರ್ಪೆ ಈ ಪೋಲ ಆವ ಇಲ್ಲಡೆಗು ಧರ್ಮರಾಯ ಇನಿ ನಮ್ಮ ಮಲ್ತಿನ ಕೆಲಸ ಸಾರ್ಥಕ ಆಂಡು ದುರ್ಯೋಧನನ ಅವಸಾನ ಆಂಡು ಅಂಚಾದು ನನ್ನ ಲಡೈಗೆ ದುಂಬುವರ್ಪನಕ್ಲಿ ಏರ್ಲ ಇಜ್ಜಿ ಧರ್ಮಾತ್ಮೇರು ಒರಿಯರು ಪನ್ಪನ ಕಾರಣದಾರ ಈ ಗದಾಯುದ್ಧ ಪ್ರಸಂಗಡು ಸತ್ಯಗು ಧರ್ಮಗು ನಂಕ ಜಯ ತಿಕ್ಕಂಡು ಲೋಕೋಗೆ ಮಂಗಳಾವಾಡು. ಕೃಷ್ಣ ಭೂಮಿಡಿ ಪುದರಾಯಿ ಮದವು.